ಶಿಯರ ಪ್ರೊಡಕ್ಷನ್ ಹೌಸ್ ಬ್ಯಾನರ್ ದಟ್ ಎಸ್ ಬಿ ಗ್ರೂಪ್ ಮೂಲ ಅರ್ಪಣೆ ಮಾಡಿನ ಯುವ ನಿರ್ಮಾಪಕ ಪ್ರತೀಕ್ ಯು ಪೂಜಾರಿ ಮೇಲಿನ ನಿರ್ಮಾಣಗಳು ಅಂಚನೆ ಭರತ್ ಶೆಟ್ಟಿ ಮೇಲಿನ ಕಥೆ ಪರಿಕಲ್ಪನೆ ನಿರ್ದೇಶನ ಮೂಡುವುದರಲ್ಲಿ ವಿಭಿನ್ನ ಸಿನಿಮಾ ಪಿಲಿಪಂಜ ಸುಮಾರು ಒಂದೆರಡು ವರ್ಷದಿಂದ ಚಿತ್ರೀಕರಣ ಆಯ್ನ ಬಾರಿ ವಿಭಿನ್ನ ಸಿನಿಮಾ ಇತ್ತೆ ಡಿಸೆಂಬರ್ 16 ತಾರೀಕಿಗೆ ಎಂಕ್ಲ ಈ ಸಿನಿಮಾನು ರಿಲೀಸ್ ಮಂತಲ್ಲ ಡಿಸೆಂಬರ್ 16 ತಾರೀಕು ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ರಿಲೀಸ್ ಆಗುವುದು ಅಂಜನೆ ಎಂಗನ ಇನಿ ಈ ಪತ್ರಿಕಾಗೋಷ್ಠಿ ಎಂಕ್ಲ ನೆರೆದಿದ್ದಿನ ಎಂಗನ ತಂಡದ ಪರಿಚಯ ಮಂತಲ್ಲ ಈ ಸಿನಿಮಾದ ನಿರ್ಮಾಪಕರು ಪ್ರತೀಕ್ ಯು ಪೂಜಾರಿ ಕಾವೂರು ಅಂಜನೆ ಸಿನಿಮಾದ ನಿರ್ದೇಶಕರು ಭರತ್ ಶೆಟ್ಟಿ ಅಂಜನೆ ಈ ಸಿನಿಮಾದ ಕಾರ್ಯಕಾರಿ ನಿರ್ಮಾಪಕ ಅಂಜನೆ ಕಲಾವಿದೆ ಯಾನ ರಮೇಶ್ ರೈ ಕುಕ್ಕುವಳ್ಳಿ ಅಂಜನೆ ಈ ಸಿನಿಮಾಡು ವಿಭಿನ್ನ ಪಾತ್ರ ಮಾಡ್ತಿದ್ದಾರೆ ತುಳು ರಂಗಭೂಮಿ ಸಿನಿಮಾ ರಂಗದ ಒಂದು ಹಾಸ್ಯ ದಿಗ್ಗಜ ಕಲಾವಿದೆ ಸುಂದರೈ ಮಂದಾರ ಅಂಚನೆ ನಮ್ಮ ಹೆಮ್ಮೆದ ಹಾಸ್ಯ ಕಲಾವಿದೆ ರವಿ ರಾಮಕುಂಜ ಅವರು ಬಕ್ಕ ನಮ್ಮ ಡಿಸ್ಟ್ರಿಬ್ಯೂಟರ್ ಬಿ ಕೆ ಶೆಟ್ಟರ್ ಅವರು ನನ್ನ ಸಿನಿಮಾದ ಬಗ್ಗೆ ಹೆಚ್ಚಿನ ಮಾಹಿತಿಯನ್ನು ನಮ್ಮ ನಿರ್ದೇಶಕರು ಕೊರಿಯರು ಡಿಸೆಂಬರ್ 16ನೇ ತಾರೀಕು ಜಿಲ್ಲೆಯೊಡನೆ ನಮ್ಮ ಫಿಲ್ಮ್ ರಿಲೀಸ್ ಆಗುವುದು ಒಟ್ಟಾರೆ ಶೂಟಿಂಗ್ ಒಂಜಿ 35 ದಿನ 5 ದಿನ ಎಕ್ಸ್ಟ್ರಾ ಸಾಂಗ್ ಶೂಟ್ ಬಂದದ ಲೊಕೇಶನ್ ಪಂಡ ನಮಕ್ ಮುಡಿಪು ನರಿಂಗಾನ ಬೊಕ್ಕ ಈರ ಸಳೆತ್ತೂರು ಅಂಜನೆ ನಮ್ಮ ಬೆಲ್ಟಂಗ್ ನಮ್ಮ ಕೊಕ್ಕಡ ಮತ್ತೆ ನಮ್ಮ ಕಾಡು ಶೂಟ್ ಬಂದದ ಟೋಟಲ್ ಒಂಜಿ 35 ಡೇಸ್ ಒಂದು ಮಂತ್ ಬೊಕ್ಕ 5 ದಿನ ಸಾಂಗ್ ಶೂಟ್ ಮಾಡಿದ್ದು ಮುರಾಣಿ ನಮ್ಮ ಪುತ್ತೂರ್ಲ ಪ್ರೀಮಿಯರ್ ಶೋ ಅಂತ ಬಾರಿ ಒಂದು ಎಡ್ಡೆ ರೆಸ್ಪಾನ್ಸಿಬಲ್ ಆಯ್ತದೆ ಅಂಚನೆ ಕೋಡೆ ಕುಡ್ಲಾಡ್ ರಡ್ಡು ಪ್ರೀಮಿಯರ್ ಶೋ ಆಯ್ತು ಐಟ್ಲ ಅದ್ಭುತ ಪ್ರೇಕ್ಷಕರನ್ನ ಪ್ರತಿಕ್ರಿಯೆ ಇರ್ತೇನೆ ಇನ್ನು ದೇವರ ಗಟ್ಟೆಗೆ ಅಂತಂದಲ್ಲ 7 ಗಂಟೆಗೆ ಶೋ ನಡೆದ ಮಾತೆಲ್ಲ ಮೋಕೆ ಪ್ರೀತಿ ಅಭಿಮಾನ ಮಾತೆಲ್ಲ ಆಶೀರ್ವಾದ ಡಿಸೆಂಬರ್ 15ನೇ ತಾರೀಕು ಮಾತಾಡಲಿಕ್ಕೆ ಅಂಚನೆ ಪುತ್ತೂರು 16ನೇ ತಾರೀಕು ಒಂಜಿ ಇನಾಗ್ರೇಷನ್ ಉಂಡು ಭಾರತ್ ಸಿನಿಮಾ ಪುತ್ತೂರು 10 ಗಂಟೆಗೆ ಮಾತೆಲ್ಲ ನಿಖಿಲ್ ಹೊರಡು ಮೋಕೆ ಬರ್ತದೆ ಒಂದು ಆಶೀರ್ವಾದ ಮಾಡ್ಕೊಂಡು ಥ್ಯಾಂಕ್ ಯು ಸೊ ಮಚ್. ನಮಸ್ಕಾರ ಮಾತಾಡಿಲ್ಲ ಅವೇ ನಮ್ಮ ಡಿಸೆಂಬರ್ 16ಕ್ಕೆ ಪಿಲಿಪಂಜ ಬಂದ್ಪುನ ಮೂವಿ ನಮ್ಮ ಮಾತಾ ಥಿಯೇಟರ್ಸ್ ಬರೋದಿಲ್ಲ ಅವೇ ಮುರಣಿ ಪುತ್ತೂರು ಕೋಡೆತ್ತು ಮುರಣಿ ಪುತ್ತೂರು ಆಕ್ಚುಲಿ ಪ್ರೀಮಿಯರ್ ಶೋ ಜಾಸ್ತಿ ಶೂಟಿಂಗ್ ದ ಕೆಲವೊಂದು ಜಾತ ಆರ್ಟಿಸ್ಟ್ ಪುತ್ತೂರು ಭಾಗ ಬಿತ್ತಿನ ಹತ್ರ ಮಾತನ್ನೆಲ್ಲ ಫಸ್ಟ್ ಪುತ್ತೂರು ಎಂಜಿನ ಅಂತ ನಂಚ ಮಾಲಿಂಗೇಶ್ವರ ದೇವರ ಆಶೀರ್ವಾದದ್ದು ಇದೊಂದು ನಮ್ಮ ಪುತ್ತೂರ್ದು ಫಸ್ಟ್ ಪ್ರೀಮಿಯರ್ ಶೋ ಅಂತ ಕೋಡೆದ 2 ಪ್ರೀಮಿಯರ್ ಶೋ ಆಕ್ಚುಲಿ ಅನ್ಎಕ್ಸ್ಪೆಕ್ಟೆಡ್ ಎಲ್ಲ ಜಾಸ್ತಿ ಉಂಡು ರೆಸ್ಪಾನ್ಸ್ ಬರ್ತಿತ್ತು ನಮಕ್ ಮೂವಿ ಒಂಜಿ ಡಿಫ್ರೆಂಟ್ ಆದುಂಡು ಒಂಜಿ ಝೋನ್ ಬೇತಂದು ಬಂದ್ರೆ ನಮ್ಮ ಯೂಶುವಲಿ ಆದ ನಿಕ್ಕಲ್ ಮಾತಾಡೋ ಮೂವಿನ ತೂಪರದ ಅವು ಒಂತ ಝೋನ್ ಬೇತಾದ ಇರೆಗ್ ಗೊಡಪಿನ ಟೈಟ್ ಒಂಜಿ ಕತೆ ಕಟ್ಟಿಂಡು ಓವರ್ ಆಲ್ ಮೇನ್ ಆಗಿ ಅನ್ಕೊಂಡ್ರೆ ಈ ಕಂಪ್ಲೀಟ್ ಸ್ಟೋರಿ ಲೈನ್ ಬಾರಿ ಶೋಕ್ ಆದ ಬೈಕನ ಬೊಕ್ಕ ಕಾಮಿಡಿ ಎಲ್ಲ ಬೋಡೈನ್ ಹಾಕೊಂಡು ಕ್ಲೈಮ್ಯಾಕ್ಸ್ ಅಂತೂ ನಿಖಲ್ ಮಿಸ್ ಮಾಡ್ತಾರೆ ಬರಲಿ ಸೊ ಇಟ್ ಈಸ್ ವೆರಿ ನೈಸ್ ಸಾಧಾರಣ ಒಂದು 2 ವರ್ಷ ನಮ್ಮ 1.5 ವರ್ಷ ಶೂಟಿಂಗ್ ಆಯ್ತಾನೆ ತಿರುಗಿತ್ತು ನಾಡೆಲ್ಲ ಕೂಡ ಜಾಸ್ತಿ ನಮ್ಮ ಸ್ಕ್ರಿಪ್ಟ್ ಆಯ್ತು ನಿಕ್ಕಂದು ವರ್ಕ್ ಮಾಡಿದ ಸೊ 2 ವರ್ಷ ನಮ್ಮ ಒಂದಿನ ಹೊಸ ತಂಡ ಸೊ ಹೊಸ ತಂಡ ಆದಿತ್ತಲ್ಲ ಅಲ್ಲ 2 ವರ್ಷ ನಮ್ಮ ಯಾವ್ದು ಡೀಟೇಲ್ಡ್ ಅದು ಪ್ರತಿಯೊಂದು ಏರಿಯಲ್ಲಿ ಅರ್ಥ ನಮ್ಮ ವರ್ಕ್ ಅನ್ನು ಮಂತ್ರ ಮರಮಲ್ಲ ಆರ್ಟಿಸ್ಟ್ ಆಗಿ ಪೂರ ಒಳ್ಳೆಯ ಮಸ್ತ್ ಜನ ಮಾತಾಡ್ಲಿಕ್ಕೆ ಆರ್ಟಿಸ್ಟ್ ಪಾಡ್ದು ಮೂವಿ ಬಂತ ಮಸ್ತ್ ಒಂದು ಇಮೋಷನಲ್ ಆದ ನಮ್ಮ ತುಳುನಾಡದ ಸಂಸ್ಕೃತಿಗೆ ನಮ್ಮ ಭಾವನೆಗಳಿಗೆ ಒಂಜಿ ಟಚ್ ಅಪ್ಪಿನ ಕಂದಿನ ಒಂಜಿ ಬಾರಿ ಶೋ ನಿರ್ಮಿಸಾರ ಅಂಚಾದ ಮಾತೆಲ್ಲ ರಿಕ್ವೆಸ್ಟ್ ಮಾಡಿದ್ರೆ ನಮ್ಮ ಮಾತಿನ ಈಗ ಮಾರ್ಕೆಟ್ ಸಹಕಾರ ಮತ್ತು ಸಪೋರ್ಟ್ ಮಾಡ್ತಾರೆ ಈ ಮೂಲಕ ಕೇಳೋದು ಹಿಂದೆ ಬರುವ ಡಿಸೆಂಬರ್ 16 ತಾರೀಕಿಗೆ ಪಿಲಿಪಂಜ ಸಿನಿಮಾ ರಿಲೀಸ್ ಆಗುವುದು ಈ ಸಿನಿಮಾ ವಿಶೇಷವಾಗಿ ಹಿರಿಯ ಕಲಾವಿದರು ಮತ್ತು ರಮೇಶ್ ರೈ ಕುಕ್ಕುವಳ್ಳಿ ಸರ್ ಸುಂದರ ಸರ್ ಅಂಚನೆ ಭೋಜರಾಜ್ ಸರ್ ಈ ಹಿರಿಯ ಕಲಾವಿದರ ಒಟ್ಟಿಗೆ ಕೊಂಚ ಅವಕಾಶ ಸಿಕ್ಕಿದೆ ತೀರ್ಮಾನ ಪಡುತ್ತೆ ಇದು ಮಾತೆಲ್ಲ ಮತ್ತೆ ಈ 16ನೇ ತಾರೀಕು ಮತ್ತೆ ಈ ಫಿಲ್ಮ್ ತಗೋಡು ಅದನ್ನ ಪ್ರಚಾರ ಮಾಡ್ಕೊಡು ಈ ಫಿಲ್ಮ್ ಗೆದ್ದದ ಕೊಡು ಕೇಳೋದು ಮಾತಾಡಿ ಪಿಲ್ಲಿಲ ಉಂಡು 5:30ಗೆ
ಪಂಜಾಲ ಉಂಟು ಪಂಡ ರಡ್ಡ್ ಟೈಪುಡು ಐನ ಎಂಕ್ಲ ಮೂಲು ರೀಲ್ ಮಾತಂದ ಈಗ ಅವಳು ಅವು ಸಿನಿಮಾದ ಹೈಲೈಟ್ಸ್ ಹೈಲೈಟ್ಸ್ Actually, ಪಿಲಿ ಪಂಜ ಪಿಲಿ ಬಂಡ ಪಂಜ ಬಂಡ ಪಂಜ ಪಂಜ ಟೈಗರ್ ಪಾಮ್ ಐತೌಲೈ ನಡಪನ ಅಭಿರಿತ ಉಳೈದೆ ಅವನ ಕಥೆ ಇಲ್ಲಿ ಸಾಮಾನ್ಯ ಫಿಲ್ಮ್ ಇಂಡಿಯಾ ಭಾಗದಲ್ಲ ಪತ್ತಲೆಕ್ಕನೆ ಕಾಣೆಲ್ಲ ಆವಂದಿಲ್ಲ ಐದಕ್ಲ ನಿಖಿಲ ಫಿಲ್ಮ್ ದಾದ ವ್ಯತ್ಯಾಸ ಉಂಟು ಪಂಡೊಂಜಿ ಊರುಡು ನಡಪುನ ಸ್ಟೋರಿ ಒಂಜಿ ಯಜಮಾನಿ ಒಂಜಿ ಊರು ಒಂಜಿ ಪಿಲಿ ಬರ್ತಂದ ಉಪದ್ರವನ ದಾದ ಮಾತ ಸಮಸ್ಯೆ ಲಾಪುನ ಅನ್ಪುನ ನೆಟ್ಟು ಹೋಪುನ ಅಂಚಿನ ಫಿಲ್ಮ್ ಒಂಜಿ ಫ್ಯಾಮಿಲಿ ಫುಲ್ ತೂಪುನ ಅಂಚಿನ ಫಿಲ್ಮ್ ಇದೆ ಎಮೋಷನ್ಸ್ ಉಂಟು ಕಾಮಿಡಿ ಉಂಟು ಮತ್ತೊಂದು ಒಂಜಿ ವಿಶೇಷವಾದ ತುಳು ಸಿನಿಮಾದ ನೋಡಿ ಇದು ಮತ್ತು ಅವನ ಒಂದು ಎದ್ದ ತಂತ್ರಜ್ಞಾನ ಒಂದು ಸಿಜಿ ವರ್ಕ್ ಈ ನಿಮಿತ್ತ ತುಳು ಸಿನಿಮಾದ ಅಭಿನಯ ಇಲ್ಲ ಈ ಸಿನಿಮಾದ ಮುಖಾಂತರ ಮಲ್ಕೊಂಡಿಲ್ಲ ನೆಟ್ ಆಸೆ ಉಂಟು ಸಿಚುವೇಶನ್ ವಿಶೇಷದಾದ ಒಂದು ಪಂಡ ತುಳು ಪಿಕ್ಚರ್ ಅಂಚೆ ಪೋಯರ ಕಾರಣ ಪಂಡ ತುಳುನಾಡದ ಪ್ರೇಕ್ಷಕರಿಗೆ ಕೆಲವೊಂದು ಮೋಡ್ಲೆನೆ ದೂರು ಉಡಿದು ಇದಕ್ಕೆ ಐದು ಅವಕಾಶ ಐದು ಕೊಡ್ತಿದ್ದೀರಲ್ಲ ಅಯ್ಯ ಪಂಡ ಮೋನೆಲು ಹೊಸತಾಣದ ಅನುಭವಡು ಅಭಿನಯಡು ದೊಡ್ಡ ಪುನರ್ದಿತ್ತಿನ ಕಲಾವಿದರಿಗೆ ಮಾತ ಪಾಡು ಒಂದು ಅದ್ಭುತವಾದ ಕಂಟೆಂಟ್ ಉಂಟು ಹೆಚ್ಚಾದ ಪಂಡ ಈಗಲೇ ಗೊತ್ತುಂಟು ಡಬಲ್ ಮೀನಿಂಗ್ ತೆಲುಗಾರ ಬ್ಯಾಟ ಮಾಡ್ತಾರೆ ಮೂರು ಕೊಚ್ಚಿ ಮುಖದ ಜನಕ್ಕೆ ಸ್ವೀಕಾರ ಮಾಡ್ಬಿಟ್ಟಿದ್ರು ಸಹಜವಾಯಿನ ಕಥೆಗೆ ಪೂರಕವಾಯಿನ ಆಶಯವನ್ನು ಈ ಒಂದು ಪಿಕ್ಚರ್ ಎಲ್ಲ ಮಾಡ್ತಿದ್ದೀರಿ ಕೆಲವೊಂದು ಪಿಕ್ಚರ್ ದಾನೆ ತಂದ್ಕೊಂಡ ಕಥಾವಸ್ತು ಸಪರೇಟ್ ಆದ ಹೋಗೋಣ ಕಾಮಿಡಿ ಟ್ರ್ಯಾಕ್ ಬೇತೆನೆ ಹೋಗುದು ಐಕ್ಲ ದಿಕ್ಲ ಕನೆಕ್ಷನ್ ಇದೆಯಲ್ಲ ಬಟ್ ನೆಟ್ಟು ಅಂಚತ್ತೆ ಒಣಸು ಮಾಡ್ಕೊಂಡಾಗ ನಂಗೆ ಉಪ್ಪಡಿ ಎತ್ತು ಕೂಡ ಆತ ಕಾಮಿಡಿ ಉಂಟು ಆ ಉಪ್ಪಟ್ಟು ಆತ ಕೊಡಕ್ಕೇನೋ ಉಂಟು ಉಪ್ಪಡ್ಲ ಸಾಮಾನು ಕೊಡಕ್ಕೇನೋ ಉಂಟು ಇಂಪ್ರೂವ್ ಪ್ರೇಕ್ಷಕರು ದಯಮಾಡಿ ಈ ಕಥಾವಸ್ತು ನಮ್ಮ ತುಳುನಾಡದ ಉಳಾಯಿಡಿ ನಡಪಿನ ಬಟ್ ಊರ್ದ ಕಥೆ ಕಾಣುತ್ತದೆ ಅಂತ ಮೂರು ನಮ್ಮ ತುಳುನಾಡದ ಆಚಾರ ವಿಚಾರದ ಉಳಾಯಿಡೆ ಇತ್ತಿನಂಚಿನ ಕಥೆ ಅದ್ಭುತವಾದ ಪುನಃ ಯಾವ ಪ್ರೀಮಿಯರ್ ಶೋ ಪ್ರೇಕ್ಷಕರ ಕೂತು ಇದು ಖುಷಿ ಆಗ್ತದೆ ಅಂಜಾದ ಪುನಃ ಈ ಸಿನಿಮಾ ಎಂಕ್ಲು ಖಾಲಿ ಟಾಕೀಸ್ ಬಲ್ಲಿ ಎಂಕ್ಲು ಪಂಡ ಯಾವ್ದು ಮಾಧ್ಯಮದಕ್ಕಲು ನಿಖಿಲ್ ಐಕ್ಲು ಸಪೋರ್ಟ್ ಮಾಡ್ಕೊಡು ನಿಖಿಲ್ ಏನು ಪ್ರಚಾರ ಮಾಡ್ಕೊಡು ಈ ಕಥೆ ಒಂದು ವಿಶೇಷವಾಗಿ ಕಥೆ ಪಂಡದ್ದು ದಯಪಂಡ ನಿರ್ಮಾಪಕರು ಹೊಸತ್ತೆ ನಿರ್ದೇಶಕರಿಗಳ ಈ ಇಂದು ಹೊಸತ್ತು ನಿರ್ದೇಶನ ಮಲ್ಪಿನಂಚಿನ ಇಂದು ಹೊಸತ್ತು ಅಂಡ್ ಆ ಹೊಸತ್ತು ನಿಖಿಲಿಗೆ ಓರ್ಲ ತೋಜಿ ಈ ಸಿನಿಮಾ ಬಾರಿ ಮಲ್ಲ ಅನುಭವದ ನಿರ್ದೇಶಕರು ಮಾಡ್ತಿರಕ ಈ ಸಿನಿಮಾ ಮೂಡುತ್ತೋಯ್ತು ನಿಖಿಲ್ ಪಿಲಿಕುಲಾಡು ಫಿಲಿಂ ತೂದುಪ್ಪರ್ ನಾಗರವಳಟ್ಟು ಅಭಯಾರಣ್ಯ ಅವ್ರು ಪೂರ ಫಿಲಿಂ ಮಾತ್ರ ತೂದುಪ್ಪರ್ ಆಗ ಈ ಸಿನಿಮಾ ಸ್ವಲ್ಪ ಫಿಲಿಂ ಬಾರಿ ವಿಶೇಷವಾದ ಈ ಸಿನಿಮಾದ ಫಿಲಿಂ ಬಾರಿ ವಿಶೇಷವಾದದ್ದು ಪ್ರೇಕ್ಷಕರು ರಿಸೀವ್ ಮಾಡ್ಬೇಕು ಪಂಪಿನ ಧೈರ್ಯ ಮತ್ತು ಗ್ಯಾರಂಟಿ ದೊಡ್ಡ ಈ ಸಿನಿಮಾನ ತುಳುನಾಡದ ಪ್ರೇಕ್ಷಕರಿಗೆ ಕೊಡೋದು ಒಂದಿನ ಮಲ್ಲ ಲೆಂತ್ ಬಾರಿ ಖುಷಿ ಕುಂದು 2 ಗಂಟೆ 5 ನಿಮಿಷದ ಸಿನಿಮಾ ಮಸ್ತ್ ಉದ್ದದ ಸಿನಿಮಾ ಆ 2 ಗಂಟೆ 5 ನಿಮಿಷಗಳು ಎಂಚಿನ ಮಾತಾಡ್ಬೋದು ಕಥೆ ಹಾಸ್ಯ ಇನ್ನು ಪೂರ ಬಾರಿ ಕೊಟ್ಟು ನಿರ್ದೇಶಕರು ಮುಡಿದ್ರು 2 ಗಂಟೆ ನಿಕ್ಲಿಗೆ ಬೋರಿಂಗ್ ಆಗೋದು ಬೋರಿಂಗ್ ಎಂಚ ಸ್ಟಾರ್ಟ್ ಅಂದ್ರೆ ಎಂಚ ಸುಂದರನೆ ಬರ್ಲಿದ್ದೇನೆ ಎಂಗ್ಲ ನಿಜವಾದ ಈ ಸಿನಿಮಾ ಕಥೆಕ್ಕೆ ಎದ್ದೆ ಒತ್ತು ಬರ್ತಾ ಆತೆ ಹಾಸ್ಯ ಎಲ್ಲ ನಮ್ಗೆ ಏತು ಬೋಡು ಒಂಜರ ತಿರುಪುನಾದ ಹಾಸ್ಯ ಉಂಟು ಸಿಂಪಲ್ ಅದು ಪನ್ಪುನೊಂದಾಂಡ ಐತೆ ಇದೀಗ ಮಿಕ್ಸರ್ ಆಫ್ ಆಲ್ ಉಂಡು ಹಿಂಗ್ ನಮಕ್ ಇಮೋಷನ್ಸ್ ಉಂಡು ಅದೇ ಕಾಮಿಡಿಲ ಉಂಡು ಕಾಮಿಡಿ ಪಂಡ ಸಿಚುವೇಶನಲ್ ಕಾಮಿಡಿ ನಮಕ್ ಬೋರ್ಡಿಂದಾರು ಸುಂದರ ನಿತ್ಯ ಪಂಡಿತ್ ಟ್ರ್ಯಾಕ್ ತಪ್ಪಿನ ಕಾಮಿಡಿ ಇದೀಗ ಐದು ಪೂರಕವಾಯಿನೇ ಕಾಮಿಡಿ ಬೊಕ್ಕ ಒಂಜಿ ಆತ ನಮ್ಮ ಡೇ ಟು ಡೇ ಲೈಫ್ ನಮ್ಮ ಒಂಜಿ ಆತ ಒಂದು ಕೆಲವೊಂದು ಇಮೋಷನಲ್ ಅಟ್ಯಾಚ್ಮೆಂಟ್ ಅವೇನ್ ಪೂರ ಇಂಕಲ್ ಒಂಜಿ ಪಿಕ್ಚರ್ ರೂಪಡ್ ಕಂದ ನಮ್ಮ ದಿನನಿತ್ಯ ಆಪಿನ ಕೆಲವೊಂಜಿ ಸನ್ನಿವೇಶ ಊರುಡ ಆಪಿನ ಕಂತಿನ ಅವು ಆತೆ ಆತ ಜೌ ಪಿಲಿತ ಸಾಧಾರಣ ಮಾತ್ರ ಟೀಚರ್ ಗೊತ್ತಿನ ಪಿಲಿ ಉಂಡೊಂದು ಒಂಜಿ ಊರುಡು ಕಾಡು ಪ್ರಾಣಿಲೇಡು ನಮ್ಮ ಹಿರಿಯಕ್ಕಲು ಕಾಡು ಪ್ರಾಣಿಲೇನ ಪೋಡಿಗೆರು ಆ ರೀತಿದ ಜೀವನ ನಮ್ಮ ಹಿರಿಯಕ್ಕಲು ತೆತ್ತೊಂದಿತ್ತೇರು ಪೊಡಿ ಪೊಡಿದ ಜೀವನ ನೆಂಚ ತೆತ್ತೊಂದಿತ್ತೇರು ಆ ಊರುಡು ಒಂಜಿ ಅಂಚಿಂತ ಪೂರ ಅಂಚ ಸ್ಟೋರಿ ಬಿಲ್ಡಪ್ ಆವನ ಒಂದು ಸಿಂಪಲ್ ಪನ್ಪುನ ಸಸ್ಪೆನ್ಸ್ ಸರ್ ಎಡ್ಡ ಸಸ್ಪೆನ್ಸ್ ಉಂಡು ತುಳುಟು ಸಾಧಾರಣ ಎಂಕಲ್ ಪನ್ಪುನ ಎಡ್ಡ ಸಸ್ಪೆನ್ಸ್ ಉಂಡು ಸ್ಟಾರ್ಟಿಂಗ್ ಮಿನಿ ಮಿಸ್ ಮಂತನ ಎಂಡಿಂಗ್ ಒಂಚೂರು ನಿಕ್ಲೆಗ್ ಒಂತೆ ಕಷ್ಟ ಅವು ಸ್ಟಾರ್ಟಿಂಗ್ ದ ಫಸ್ಟ್ 5 minutes ವಿಲ್ ಇರೆಗ್ ಕ್ಲೈಮ್ಯಾಕ್ಸ್ ಗ ಇರೆಗ್ ಒಂಚೂರು ಉನು ಬರ್ಪುಡು ಕನೆಕ್ಟ್ ಆಪುಂಡು ಸೊ ಐನಾತ್ ನಿಕ್ಲ ಮಾಧ್ಯಮ ಮಿತ್ರ ನಕ್ಲ ಮುಖಾಂತರ ಇಂಕಲ್ ಪಂಡ್ರದಾದಿ ಚೋಯ್ಸ್ ಆಗೊಂಡು ಲೇಟ್ ಬರೋಚಿ ಪಿಕ್ಚರ್ ಎಲ್ಲಿಯ ಪಿಕ್ಚರ್ ಕರೆಕ್ಟ್ ಟೈಮ್ಗೆ ಬರಲಿ ಸ್ಟಾರ್ಟಿಂಗ್ ಮಿಸ್ ಮನ್ಪೋಚಿ ಸ್ಟಾರ್ಟಿಂಗ್ ಮಿಸ್ ಮಾಡಿದ್ರೆ ನಿಕ್ಲ ಒಂಜಿ ಕನ್ಫ್ಯೂಷನ್ ಬೊಕ್ಕ ಕೂಡ ಬರೋಡಪ್ಪ ನಿಕ್ಲ ಕೂಡ ದಾದ ಗೊತ್ತಾವಡು ಪ್ರೀಮಿಯರ್ ಶೋ ಮೂಜಿ ಕರೆಕ್ಟ್ ಪ್ರೀಮಿಯರ್ ಶೋ ಆಗ್ತದೆ
ಪೇಯ್ಡ್ ಪ್ರೀಮಿಯರ್ ಶೋ ಆಗ್ತದೆ ಅದಕ್ಕೆ ಏನೆಲ್ಲ ಮೀಡಿಯಾದ ಕ್ಲೀನ್ ಆವಡು ಇಂಡಸ್ಟ್ರಿದ ಕ್ಲೀನ್ ಆವಡು ಏನೆಲ್ಲ ಇನ್ವೈಟ್ ಮಾಡ್ತಿದ್ದೆ ಸೈನ್ಸ್ ಬಂದ ಅದಕ್ಕೆ ಎಂಕ್ಲು ಲೆತ್ತನಾದ ಸಾಮಾನ್ಯ ಪ್ರೇಕ್ಷಕನ ಅಭಿಪ್ರಾಯಗಳಿಗೆ ದಿಕ್ಕುಜಿ ಬಂದಿನ ಉದ್ದೇಶಗಳು ಪ್ರೇಕ್ಷಕರು ಮಾತಾಡ್ತದೆ ಅದ್ಭುತವಾಯಿನ ಒಂದು ಪ್ರತಿಕ್ರಿಯೆ ಕೊಡ್ತೀರಿ ಇತ್ತಿನ ಫಿಲ್ಮು ನಮ್ಮ ತುಳುನಾಡಿಗೆ ಗೋಡು ಬರ್ತದೆ ಅದ್ರ ಆಶೀರ್ವಾದ ಸಿಗ್ತದೆ ಎಂಕ್ಲು ಧೈರ್ಯೋಡು ಈ ಪಿಕ್ಚರ್ 16 ತಾರೀಕಿಗೆ ತುಳುನಾಡು ಒಮ್ಮೆದ ಸಿನಿಮಾ ಟಾಕೀಸ್ಗೆ ರಿಲೀಸ್ ಮಾಡ್ಕೊಂಡಿಲ್ಲ ಎಲ್ಲ ಪುತ್ತೂರದ ಜವಾಬ್ದಾರಿ ಮಾತಾ ಹಿರಿಯ ಡಿಸ್ಟ್ರಿಬ್ಯೂಟರ್ ಡಿ ಕೆ ಶೆಟ್ಟಿ ಜವಾಬ್ದಾರಿ ಇಟ್ಕೊಂಡು ಈ ಸಿನಿಮಾ ರಿಲೀಸ್ ಆಗೋದು ಮತ್ತೆಲ್ಲ ಸಪೋರ್ಟ್ ಮಾಡ್ಬೋದು ಸರ್ ಮೂವಿದ ಬಜೆಟ್ ಒಂಜಿ ಕೋಟಿ ಮಿತ್ತ ಆತನು ದಾಯಕ್ ಪಂಡ ನಮಕ್ CG ವರ್ಕ್ ನಮ್ಮ ಪಕ್ಕಡ ಪನ್ಪುನಾತ್ ನಮ್ಮ ಕ್ವಾಲಿಟಿ ತೋಚ್ಪಾದ ಬೊಕ್ಕ ಒಂದು ಕ್ವಾಲಿಟಿ ನಮ್ಮ ಪ್ರತಿಯೊಂದು ಕಾಂಪ್ರಮೈಸ್ ಕ್ವಾಲಿಟಿ ತೋಚ್ಪಾದ ಬೊಕ್ಕ CG ವರ್ಕ್ ಅದು ಪಡು ನಮಕ್ ನಾರ್ಮಲ್ ಅದು ನಿಕ್ಕಲಿಗ್ ಇಂಚ ಬೈಜ್ ತುಳು ಪಂದ್ ಅಂಚ ಸಾಧಾರಣ ನಮ್ಮ ಪನ್ಪುನ ಒಂಜಿ ಕನ್ನಡ ಇಂಡಸ್ಟ್ರಿ ಅದ ಲೆವೆಲ್ ಅದು ಪಡ ಅದು ಬೇತೆ ಲ್ಯಾಂಗ್ವೇಜ್ ಇಂಡಸ್ಟ್ರಿ ಅದು ಪಡ ಆ ಟೈಪ್ VFX ಉಮೇನ್ ಕೊಡ್ತಾನ ಸಿನಿಮಾಡು ದಾದಾನ ಪಂಡ ಆಲ್ಮೋಸ್ಟ್ 130 ಅದನ್ನ ಸಿನಿಮಾ ನಮ್ಮ ಇಂಡಸ್ಟ್ರಿಗೆ ಬೈದಿದೆ ಕುಡ್ಲದ ಪಂಪಲ್ ಕುಡ್ಲದ ಮಲ್ಲ ಮಲ್ಲ ಬಿಲ್ಡಿಂಗ್ ಕಡಲ್ ಇದನ್ನು ಪೂರ ತೂದು ಗೋಡಿನಕಲಿಗೆ ಒಂದು ಅದ್ಭುತವಾದ ಕಣ್ಣನ್ನು ತಂಪು ಮಾಡ್ಕೊಂಡು ದಯಪಂಡ ನಮ್ಮ ತುಳುನಾಡು ಒಂದು ಪ್ರಾಚೀನತೆ ಇತ್ತಿನಂಚಿನ ಒಂದು ಪರಂಪರೆ ಇತ್ತಿನಂಚಿನ ಲೊಕೇಶನ್ ಏನು ಮಾತಾಡಿದ್ದು ಆಯ್ಕೆ ಮಾಡೋದು ಶೂಟಿಂಗ್ ಆಗ್ತದೆ ಒಂದು ಪೇಟೆದ ಜನಗಳಿಗೆ ವಿಶೇಷವಾದ ಖುಷಿ ಕೊಡು ದಯದ ಪಂಡ ಇತ್ತೀಚಿನ ದೃಶ್ಯಲಿನ ದೃಶ್ಯ ನಮ್ಮ ಸೀನರಿಯನ್ನು ಮಾತಾಡಿ ತೂದು ಪುಣೆ ಬಾರಿ ಈ ಸಿನಿಮೋಡಿ ಲೈಫ್ ಜಾಸ್ತಿ ಪ್ರಾಧಾನ್ಯತೆ ನಿಹಾಲ್ ತಾವರು ಒಂಜಿ ಸಾಂಗ್ ಬಂದ ನಿಹಾಲ್ ತಾವರು ಒಂಜಿ ಬಾರಿ ಕೊಡುದು ಲಾಯ್ ವೆಲ್ಡನ್ಸ್ ರಜಿತ ರಕ್ಷಣೆ ಮಾಡೋದು KK ಪೇಜ್ ಅವರ ನಮಕ್ ಟೈಟಲ್ ಸಾಂಗ್ ಪೇಜಾವರೇ ಆರೇ ಕೊಡ್ತೀನಿ ಟೈಟಲ್ ಸಾಂಗ್ ಬಂದೋಂಡು ಹೊಸತ್ತು ಕೋರಿಯರ ಪ್ರಯತ್ನ ಮಾಡ್ತಿದ್ದ ತುಳುರಂಗಭೂಮಿ ಮಾಮೂಲಿ ಇದನ್ನೇನು ಕೊಡ್ತೀನಿ ಅವು ಆ ಕಣ್ಣು ಚೇಂಜ್ ಆಗ ನಾನು ಮಾತ್ರ ಎಂಕರ ಕಂಡ ಒಂಜಿ ಹೊಸ ಪ್ರಯತ್ನ ಮುಂಡದಾದ ಉಂಟಾಯ್ತು ಅದು ಕೊಡಿನ ಸ್ಟೈಲ್ ಕ್ರಿಯೇಟಿವಿಟಿ ಅದ್ರಕ್ಕೆಲ್ಲ ಡೆಫಿನೆಟ್ಲಿ ನಮ್ಮಲ್ಲ ಸಹಜವಾಯಿನ ಸರಳವಾಯಿನ ಸಿನಿಮಾ ಬೋರ್ಡ್ ತುಳುನಾಡು ಇತ್ತದ ಕಂಡ್ರಿ ಅಂತ ತಗೊಂಡು ಉಜಾತ್ ಅವು ರ್ಯಾಶ್ ಕೊಡ್ಕೊಂಡು ಉಜಾತ್ ಡಬಲ್ ಮೀನಿಂಗ್ ಕೊಡ್ಕೊಂಡು ಜನಕ್ಕೆ ಸ್ವೀಕಾರ ಮಾಡ್ಕೊಂಡು ಜರ್ನಿಕ್ಲಿತ್ತು ಸಮಯ ತೆಚ್ಚಿ ಐನ ಬಗ್ಗೆ ಎಂಗ್ಲಿ ತಿಳಿಯೋಲ್ಲ ಆ ದೃಷ್ಟಿಯಲ್ಲಿ ಈ ಪಿಲಿಪಂಜ ಸಿನಿಮಾ ಆತೀನಿ ಐದು ಪೂರ ಕೊಡ್ಬೇಕು ಈ ಬೇತನೆ ಲೋಕವು ನಮ್ಮನ್ನ ಒಂಜಿ ದದನ ಒಂಜಿ ಭಾವನಾತ್ಮಕ ಯಜಮಾನ ದುಂಬು ಮತ್ತು ಯಜಮಾನ ಎದುರು ಕಷ್ಟ ಮತ್ತು ಮಣ್ಣೊಂದಿತ್ತು ಅಂದ ಯಜಮಾನಗಳು ಒಂದು ಬೇಲೆ ಹೋಗ್ಕೊಂಡು ಗೊತ್ತಂದ ಐನು ಏರ್ಲ ಕೇನ್ ಹಾಕ್ಲಿಕ್ಕೆ ಐನು ಮಾತ್ರ ನಮ್ಮ ಇದು ಮಾಡಿ ತೋಜದ ಸುಂದರನ್ನ ಪನ್ನಕನೆ ಪ್ರಾಣಿ ದಯದ ಪ್ರಾಣಿದ ಬಿಟ್ಟು ಮೋಕೆ ಅವು ಇಮೋಷನಲ್ ಸಿಚುವೇಶನ್ಸ್ ಕನೆಕ್ಟ್ ಆಗೊಂದು ಬರ್ಪುಂಡು ಸರ್ ಪ್ರತಿಯೊಂದು ಏಕ್ಲ ಪಂಡದಾದ ಗೊತ್ತು ನಿತ್ಯ ಮೀರು ಪಂಡಿರೋದು ನಮ್ಮ ಡೇ ಟು ಡೇ ಲೈಫ್ ನಮ್ಮ ಇತ್ತೊಂಜಿ ನಮ್ಮ ಪೆಟ್ಲೆ ಎಂಕಿಲ್ ಎಂಚ ಮೋಕೆ ಮನ್ಪ ಅವು ಒಂಜಿ ಐತೆ ಇಮೋಷನ್ಸ್ ಎಂಚ ಬರ್ಪುಂಡು ಅವೇನು ಪೂರ ಕನೆಕ್ಟ್ ಆಗೊಂದು ಬರ್ಪು ಎಕೋಡಿ ಬೈ ದಟ್ ಸುಂದರನ್ನ ಪನ್ನಕನೆ ಡಬಲ್ ಮೀನಿಂಗ್ ಜೋಕ್ಸ್ ಬಂದು ಸೊ ಡಬಲ್ ಮೀನಿಂಗ್ ಜೋಕ್ಸ್ ಪನ್ನ ಅಂಚದ್ದು ಇಜ್ಜ ಅಂದ್ರೆ ನಮಕ್ ತೆಲಿಪಾಯರ ಆಪುಂಡು ಗೊತ್ತಾಡೆ ಅವೇ ಬೋರ್ಡ್ ಒಂದು ಇಜ್ಜಿ ದಾಯಪಾಡ ನಾರ್ಮಲ್ ಅದು ನಮಕ್ ಫ್ಯಾಮಿಲಿ ಆಡಿಯನ್ಸ್ ನಾಗ ಜೋಕುಲು ಪೇರೆಂಟ್ ಎಸ್ ಮೆನ್ಷನ್ ದಲ್ಲ ಇದ್ದಿ ಈ ತೋರ್ಸ ಅಂದ್ರೆ ದುಂಬು ನಡತನ ಮಸ್ತ್ ಪಿರ ಬೋತುಂಡು ಮಸ್ತ್ ಪಿರವು ಪಂಡಕ್ಕೆ ನಮದಲ್ಲ ಅಪ್ಪಗದ ಒಂಜಿ ಐತೆ ದುಂಬುದ ಕಾಲ ತುಂಬು ಮಾಲಾಡ ಮಾತ ರೂಪಿನ ಕಾಲದ ಕತೆ ತೋಟಡು ಮಾಲ ನಮ್ಮ ತೋಟ ಕಾಪುನ ಒಂಜಿ ನಮ್ಮ ಹಳ್ಳಿ ಐದು ಮತ್ತು ಅವೇನ್ ಪೂರ ಕಾನ್ಸೆಪ್ಟ್ ಮತ್ತು ಒಂದು ಸರ್ ಮಲ್ಟಿಪ್ಲೆಕ್ಸ್ ಮಾತಾಡಿಟ್ಲ ರಿಲೀಸ್ ಆಗುದುಂಡು ಸಾಧಾರಣ ಪೂರ ಸಿಂಗಲ್ ಥಿಯೇಟರ್ ಸಿಂಗಲ್ ಥಿಯೇಟರ್ ಕೆಲವು ಮಲ್ಟಿಪ್ಲೆಕ್ಸ್ ಫುಲ್ ಮಲ್ಟಿಪ್ಲೆಕ್ಸ್ ಬೆಂಗಳೂರು ಸದ್ಯದು ಹೊಸ ತಂಡ ಕುಡ್ಲಾದ ಬರೋದಿಲ್ಲ ನಿಖಿಲ್ನ ಮಾತಾಡ್ಲ ಸಹಕಾರ ಆಶೀರ್ವಾದ ಇತ್ತೇನೆ ಡೆಫಿನೆಟ್ಲಿ ನಮ್ಮ ದುಂಪೋಪ
ಒಂಜಿ ಡಿಫ್ರೆಂಟ್ ಪ್ರಯತ್ನ ಬೈದ ಬಾಂಬೆ ಹೋಗ್ತಾರೆ ಬಾಂಬೆ ಓಪ ನಮ್ಮ ಮಕ್ಕಳು ಮಸ್ತ್ ಜನ ಇರ್ಲೇರು ನಮ್ಮ ಕುಡ್ಲದ ಇಲ್ಲ ಇದೆ ವಂಚನೆ ಅಂತ ಒಂಜಿ 2 ವಾರ ತನಕ ಇತ್ತು ಇಲ್ಲ ಕಾಸರಗೋಡು ಮುಂದೆ ಇದ್ದದ್ದು ನೆಕ್ಸ್ಟ್ ಬೊಕ್ಕ ಇಲ್ಲ ಇಂಚೆ ಚಿಕ್ಕಮಗಳೂರು ಸುಂಡಿಗೊಪ್ಪಡು ಪ್ಲಾನ್ ಪಾಡ್ದ ಬೇರೆ ಬೇರೆ ಕಡೆ ರಿಲೀಸ್ ಮಾಡ್ಕೊಡುವ ಡೊಕ್ಕ ಮೇರೆ ಸರ್ ಸುಂದರನ್ನಲ್ಲ ಒಂಜಿ ಪಂಡೇರು ರಮೇಶನಲ್ಲಿ ಇತ್ತ ಪಂಡೇರು ನಮ್ಮ ಯೂಸ್ ಮಂದಿ ದಿನ ಇಲ್ಲ ಅವಡು ಉಪ್ಪಡು ಐಕ್ ಬೋಡಾಪಿನ ಉಂಡಲ್ಲ ಅದ್ರ ಸಾಧಾರಣ ಒಂಜಿ ಸ್ವಲ್ಪ ವರ್ಷದ 100 ವರ್ಷ ಮಿಕ್ಕದ ಉಪಯೋಗ ಯೂಸ್ ಆವತ್ತಿನ ಪಂಡ ಕಾಡದ ನೈಟ್ ಶೂಟ್ಸ್ ಪೂರ ಮಸ್ತ್ ಬೇಕಾ ನಮ್ಮ ಇಲ್ಲೆಲ್ಲ ಗುತ್ತದ ಇಲ್ಲೆಲ್ಲ ಕೆಲವು ಪೂರ ಸಿಲೆಕ್ಟ್ ಮಾಡ್ತದ ನಾವು ಈಗ 100 ವರ್ಷದ ಇರೊಂಜಿ 35 days ಶೂಟಿಂಗ್ ಉಂಟು ಒಂಜಿ 22 days ನೈಟ್ ಸಸ್ಪೆನ್ಸ್ ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ಅತ್ತೆ ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜ್ಯುವೆಲರ್ಸ್.